ದಕ್ಷಿಣ ಕನ್ನಡ ಜಿಲ್ಲೆದ ಎನ್ಮ ಸ್ಥಾನದ ಮತ ಎಣಿಕೆ ವೇಳೆ ಸುರತ್ಕಲ್ನ NITK ಇಂಜಿನಿಯರಿಂಗ್ ಕಾಲೇಜ್ ಬಾರಿ ಪೂರ್ಲುಡೆ ಅಚ್ಚುಕಟ್ಟದ ವ್ಯವಸ್ಥೆ ನಡೆದರು. ಮೇ 10 ತಾರೀಕಿಗೆ ಮತದಾನ ನಡೆತಿ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆದ ಎನ್ಮ ಸ್ಥಾನದ ಮತ ಪೆಟ್ಟಿಗೆಲ ಮೂಲು ಭದ್ರತಾ ಕೊಠಡಿಡು ಬಿಗು ಬಂದೋಬಸ್ತ್ ವ್ಯವಸ್ಥೆ ರೀತನು. ಶನಿವಾರ ಕಾಂಡ 8 ಗಂಟೆಗೆ ಸರಿಯಾದ ಭದ್ರತಾ ಕೊಠಡಿದ ಬೀಗ ದೆಪ್ಪುನ ಮೂಲಕ ಚುನಾವಣಾ ಎಣಿಕಾ ವೇಳೆ ಜಿಲ್ಲಾಧಿಕಾರಿ ಚುನಾವಣಾಧಿಕಾರಿಲ ಆದುಪ್ಪುನ MR ರವಿಕುಮಾರ್ ಮುತಾಲಿಕೆಡು ಸುರುವಾಂಡು. ಒಂಜಿ ಭದ್ರತಾ ಕೊಠಡಿದ ಬೀಗದ ಕೈ ಪೊರ್ತುಗು ಸರಿಯಾದ ತಿಕ್ಕಂದಿನ ಕಾರಣ ಬೀಗ ದರ್ತದ್ಲ ಮತ ಎಣಿಕೆ ಸುಗಮವಾದ ಪೊರ್ತುಗು ಸರಿಯಾದ ನಡಪುಲಕ ಜಿಲ್ಲಾಧಿಕಾರಿ ಕ್ರಮದೆ ತೊಂಡರು. Yes sir, thank you. Yes sir. Distribute. ನೀವೇ ತರಬೇಕದ. ಲೈಟ್ ಆನ್ ಮಾಡಪ್ಪ, ಎಲೆಕ್ಟ್ರಿಷಿಯನ್ ಲೈಟ್ ಆನ್ ಮಾಡಿ, ಕನೆಕ್ಷನ್ ಮಾಡಿ ಲೈಟ್ ಆನ್ ಮಾಡಿ, ಲೈಟ್ ಆನ್ ಕನೆಕ್ಷನ್ ಕೊಡಿರ್ತಾರೆ ಸರ್. ಆಯ್ತು ಅಚ್ಚುಕಟ್ಟದ ವ್ಯವಸ್ಥೆ, ಬಿಗಿ ಬಂದೋಬಸ್ತ್, CCTVದ ಕಣ್ಗಾವಲ್ ಇಂಚ ವ್ಯವಸ್ಥಿತವಾದ ಮತ ಎಣಿಕೆ ವೇಳೆ ಸುರುವಾಂಡು. ಮಾಧ್ಯಮದಕ್ಲೆಗ್ ವ್ಯವಸ್ಥಿತವಾಯಿನ ಮಾಧ್ಯಮ ಕೊಠಡಿ ಅಡೆಗ್ ಪ್ರತಿ ಸುತ್ತದ ಮತ ಎಣಿಕೆದ ವಿವರ ಒದಗಾವನ ವ್ಯವಸ್ಥೆ ಇಂಚ ವರದಿಗಾರರಿಗೆ ಕಾಲಕಾಲಗ್ ತಂಗ್ಲೆಗ್ ಬೋಡಿತ್ತಿನ ಮಾಹಿತಿಲೆನ್ ಪಡೆಯೊಂದು ವರದಿ ಮಲ್ಪನ ವ್ಯವಸ್ಥೆ ಒದಗಾದಿತ್ತೇರು. ಮತ ಎಣಿಕೆ ಬೇಲೆನು ಸುಗಮವಾದ ಸುಸೂತ್ರವಾದ ನಡಪಾದು ಕೋರ್ನ ಮಾತಾ ಅಧಿಕಾರಿ ವರ್ಗದಕ್ಲಿಗ್ ಸಿಬ್ಬಂದಿಲಿಗ್ ಬಿಗು ಬಂದೋಬಸ್ತ್ ಒದಗಾಯಿನ ಪೊಲೀಸ್ ತಂಡಗ್ ಸಹಕಾರ ಕೋರ್ನ ಮಾತಾ ಪಕ್ಷದಕ್ಲಿಗ್ ಚುನಾವಣೆ ಗೆಂದಿನ ಅಭ್ಯರ್ಥಿಲಿಗ್ ಮಾತರಿಗ್ಲ ಚುನಾವಣಾಧಿಕಾರಿಲ ಆದುಪ್ಪುನ ಜಿಲ್ಲಾಧಿಕಾರಿ MR ರವಿಕುಮಾರ್ ಸೊಲ್ಮೆ ಸಂದಾದಿರು.